ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21 ಆಜಿ 23 ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗ್ಲೇನಿಕುಲು ಜ್ಞಾನಸಾಗರ ಬಾಬನ ಕೈತಲು ಎದುರುಡು ಮಿಲನ ಮಲ್ಪೆರೆ ಮೋಡೊಲೆನು ಜಿಂಜರೆ ಬರ್ಪರು ನಿಕುಲು ಮುಲ್ಪ ಒವ್ವೇ ತೀರ್ಥಯಾತ್ರೆ ಮಲ್ಪೆರೆಗಾದು ಅತ್ತುಂಡ ಬೆಟ್ಟದ ತಂಪಾಯಿನ ಗಾಳಿನು ಸೇವನೆ ಮಲ್ಪೆರೆಗಾಡು ಬರ್ಪುಜರು. ಪ್ರಶ್ನೆ: ಗೃಹಸ್ಥ ವ್ಯವಹಾರಡು ಇತ್ತುಂಡಲ ವಾ ವಿಧಿರ್ದು ನಡತೊಂದುಪ್ಪುನಗ ಸದಾ ಆರೋಗ್ಯವಂತರಾದು ಬಿಡ್ಪರು. ಉತ್ತರ: ಸದಾ ಆರೋಗ್ಯವಂತರಾಯರಿಗೋಸ್ಕರ ಸದಾ ಬಾಬಾ ಬಾಬಾ ಪನ್ನೊಂದು ಒಪ್ಪೋಡು. ನಿಕುಲ್ನೊಟ್ಟಿಗೆನೆ ಈರ್ನೊಟ್ಟಿಗೆನೆ ತಿನ್ಪ, ಈರ್ನ ಜೊತೆನೇ ತಿರುಗಾಡುವ, ಈರ್ನೊಟ್ಟಿಗೆನೆ ಉಪ್ಪುವ, ಇಂಚ ಸರ್ವಸ್ವಲ್ಲ ಬುದ್ಧಿರ್ದು ಬಾಬಾಗ ಅರ್ಪಣೆ ಮಲ್ಪೋಡು. ಎಂಕುಲು ಶಿವಬಾಬನ ಪಾಲನೆಡು ಬಲತೊಂದುಲ್ಲ ಪಂಡದು ತೆರಿದು ನಡಪುಲೆ. ಒವ್ವೇ ವಸ್ತುದ ಮಮತ್ವೊಪ್ಪೆರೆ ಬಲ್ಲಿ ಬಾಬಾಗ ಮಾತೆಲ್ಲ ಅರ್ಪಣೆ ಮಲ್ತದು ಆರ್ನ ಆಜ್ಞೆದ ಲೆಕ್ಕ ಸ್ವೀಕಾರ ಮಲ್ಪುಲೆ. ಅಪಗ ಮಾತಲ ಪವಿತ್ರ ಆದ ಬುಡ್ಪುಂಡು ಬೊಕ್ಕ ನಿಕುಲು ಸದಾ ಆರೋಗ್ಯವಂತರಾದ ಬುಡ್ಪಾರು. ಗೀತೆ. ದೂರ ದೇಶಡು ಪುನಃ ಬಾಬಾ ಪರದೇಶಡು ಬತ್ತೇರು. ಓಂ ಶಾಂತಿ. ದೂರ ದೇಶದ ಬಾಬನ ಕೈತಲು ಜೋಕುಲು ಮಿಲನ ಮಲ್ಪೆರೆ ಬರ್ಪರು. ಒವ್ವೇ ತೀರ್ಥಯಾತ್ರೆ ಅವಡು ಅತ್ತುಂಡ ಬೆಟ್ಟದ ತಂಪಾಯಿನ ಗಾಲಿನ ಸೇವನೆ ಮಲ್ಪೆರೆ ಅವಡು ಜೋಕುಲು ಬರ್ಪುಜೇರು. ಮನುಷ್ಯರಂತೂ ಬೆಟ್ಟದ ಮಿತ್ತು ತಂಪಾಯಿನ ಗಾಳಿ ಸೇವನೆ ಮಲ್ಪೆರೆ ಪೋಪಿರು ಅಂಡ ಜೋಕುಲು ಮುಲ್ಪ ಮಾತಾಪಿತರ್ನ ಕೈತಲು ಮಿಲನ ಮಲ್ಪೆರೆ ಬರ್ಪೆರು. ಇಂದು ಅಂತೂ ನಿಕ್ಲಿಗೆ ಗೊತ್ತುಂಡು ಮಾತಾಪಿತ ದೂರ ದೇಶಡು ಪರದೇಶಡು ಬರ್ಪೆರು. ದಯ ಬರ್ಪೆರು ಸ್ವರ್ಗವನ್ನು ರಚನೆ ಮಲ್ಪೆರೆ ಬರ್ಪೆರು. ಅರೇನು ಮಿಲನ ಮಲ್ಪೆರೆ ಜೋಕುಲು ಭಿನ್ನ ಭಿನ್ನ ಗ್ರಾಮರ್ದು ಏತೊಂಜಿ ದೂರ ದೇಶಡ್ದು ಬರ್ಪರು. ವಿದೇಶಡ್ದುಲ ಬರ್ಪೆರು. ದಯಗಾದು ಒವ್ವೇ ವಸ್ತುನು ತುಯರೆಗಾದು ಅತ್ತು ಆತ್ಮ ಬೊಕ್ಕ ಜೀವಾತ್ಮ ಅಪ್ಪ ಅಮ್ಮನ ಜೊತೆ ಮಿಲನ ಮಲ್ಪೆರೆ ಬರ್ಪೆರು. ಅಪ್ಪ ಅಮ್ಮ ದೂರ ದೇಶದ ನಿವಾಸಿಯಾದುಲ್ಲಿರು. ಐನೇದವರ ಇತ್ತೆ ನಿಕುಲು ಏರ್ನ ಎದುರುಡು ಕುಲ್ದರು. ಅಪ್ಪ ಅಮ್ಮನ ಎದುರುಡು ಕುಲ್ದರು. ಏರೆರ್ದು ಸ್ವರ್ಗದ ಸುಖ ತಿಕ್ಕೊಂಡು ಅಂಡ ಆರ್ನ ಮತತಲಕ ನಡಪನಗ ಮಾತ್ರ ಅರೆರ್ದೆ ಆರ್ನ ಶ್ರೀಮತದ ಏತೊಂಜಿ ಗಾಯನ ಉಂಡು. ಭಗವಾನ್ ವಾಚ ಶ್ರೀಮತ ಗಾಯನ ಮಲ್ತದುಂಡು. ಒವ್ವೇ ಬ್ರಹ್ಮ ವಿಷ್ಣು ಶಂಕರನ ಗಾಯನವತ್ತು ಅಂಡ ಮಾತೆರ್ದಲ ಶ್ರೇಷ್ಠ ಮಾತಾಪಿತಾದುಲ್ಲಿರು ಆರ್ನ ಗಾಯನ ಮಲ್ಪೆರು. ಈ ಸೃಷ್ಟಿದ ರಚಯಿತ ಬಾಬಾ ಆದುಲ್ಲಿರು ಪಂಡ ಅಪ್ಪ ಅಮ್ಮ ಔಹಾನುನು ಈ ಪತಿತ ಪ್ರಪಂಚಡು ಬಲೆ ಎಂಕ್ಲಿನ ಪಾವನ ಮಲ್ಪಲೆ ಪಂದು ಲೆಪ್ಪೆರು. ಇತ್ತೆ ಆರು ಪರದೇಶಡು ಬೈದೇರು. ನಿಕುಲ್ಲ ಸಹ ಪರದೇಶಡು ಕುಲ್ದರು. ಇಂದು ರಾವಣನ ದೇಶ ಬಾದುಂಡು ಈ ಅಕಾಸುರ ಬಕಾಸುರ ಪೂತನಿ ಸೂರ್ಪನಕಿ ಹಿರಣ್ಯಕಶಿಪು ಇಂಚಿನಕುಲು ಮಾತೆರ್ಲ ಈ ಮನುಷ್ಯರ್ನ ಪುದರ್ಗಾದುಂಡು. ಅಸುರರಿಗೂ ಒವ್ವೇ ಬೇತೆ ರೂಪ ಇಜ್ಜಿ, ದೇವತೆಲೆಗಳ ಬೇತೆ ರೂಪ ಇಜ್ಜಿ, 4 ಭುಜಕುಲ್ಲ ಇಜ್ಜಿ. ಅಕುಲ್ಲ ಮನುಷ್ಯರೇ ಆದುಲ್ಲಿರು ಒಕ್ಕ ದೇವತೆಲ್ಲ ಮನುಷ್ಯರೇ ಆದುಲ್ಲಿರು ಅಂಡ ದೇವತೆಲು ಪಾವನ ದೇಶಡು ಪುನರ್ಜನ್ಮವಾದಿತ್ತನು. ಸತ್ಯಯುಗ ತ್ರೇತಾಯುಗಲ ಈಶ್ವರನ ಇಲ್ಲಾದುಂಡು. ಸ್ವರ್ಗುರು ಬರ್ಪೆರು ಪಂಡಿತನ ತಮ್ಮ ಇಲ್ಲಲು ಬರ್ಪೆರು. ಇತ್ತೆ ನಿಕುಲು ಬೇತೆಕಲ್ನ ಇಲ್ಲು ರಾವಣನ ಇಲ್ಲಲುಲ್ಲರು. ಐನೇರ್ದವರ ಬಾಬಾ ಬತ್ತದು ನಿಕ್ಲೇನು ರಾವಣನ ಇಲ್ಲಿರ್ದು ಬುಡ್ಪವೆರು ಮುಕ್ತಾದು ಮಲ್ಪೆರು. ಅರ್ಧ ಕಲ್ಪ ಅಂತೂ ನಿಕುಲು ಬಾಬನ ಮಾಯದ ದೇಶಡು ಪುನರ್ಜನ್ಮನು ದೆತೊನೊಂದುತ್ತರು. ಸತ್ಯಯುಗ ತ್ರೇತಯುಗಟು ರಾಮರಾಜ್ಯ ಪಂಡ ಈಶ್ವರನ ರಾಜ್ಯ ಉಪ್ಪುಂಡು. ದೇಪಂಡ ಐನು ಈಶ್ವರನೇ ಸ್ಥಾಪನೆ ಮಲ್ತೊಂದುಲ್ಲಿರು. ಅರ್ಧ ಕಲ್ಪ ಅಲ್ಪ ಪುನರ್ಜನ್ಮನು ದೆತೊನೊಂದು ಬೈದರು. ನಾನು ಅರ್ಧ ಕಲ್ಪ ರಾವಣ ರಾಜ್ಯಡು ಪುನರ್ಜನ್ಮನು ಪಡೆಯೊಂದುಲ್ಲೆರು. ಇತ್ತೆ ಎಂಕುಲು ಏರ್ನ ಎದುರುಡು ಕುಲ್ಲೊಂದುಲ್ಲ ಪಂಡು ಜೋಕ್ಲಿಗೆ ಅರ್ಥ ಆದುಪುಡು. ಬಾಬಾ ಶಿಕ್ಷಕಲಾದುಲ್ಲಿರು ಸದ್ಗುರುಲಾದುಲ್ಲಿರು. ಅಂಚಿನ ನಿಕುಲು ಮಾತೆಯರ್ಲ ಸಹ ಶಿಕ್ಷಕ ಬೊಕ್ಕ ಸದ್ಗುರುವಾದುಲ್ಲಿರು. ದೇಪಂಡ ನಿಕುಲ್ಲ ಸಹ ಮನುಷ್ಯರದು ದೇವತೆಯಾದು ಮಲ್ಪೆರೆ ಓದೊಂದುಲ್ಲರು. ಇತ್ತೆಂತ ಅಸುರಿ ಸಂಪ್ರದಾಯದ್ದು ದೈವಿ ಸಂಪ್ರದಾಯದಕುಲಾದುಲ್ಲರು. ನಿಕ್ಲಿನ ಮುಲ್ಲುರ್ದು ಪೂವಾದು ಮಲ್ಪೆರೆ ಬಾಬಾ ಈ ರಥತ ಮಿತ್ತು ಸವಾರಾದು ಬೈದೇರು. ಬಾಬಾ ಜೋಕುನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೇತೆ ದೇಶೊಡ್ಲ ಪೋಪಿರು. ದೇಪಂಡ ಚೈತನ್ಯ ಜ್ಞಾನ ಸಾಗರ ಆದುಲ್ಲಿರು. ಮಾತೆಲ್ಲ ಮುರುಕವನ ಜಡ ಸಾಗರ ಅಂತೂ ಅತ್ತು. ಬೇರೆ ಚೈತನ್ಯವಾದುಲ್ಲಿರು. ಪರಮಾತ್ಮರದು ಆತ್ಮ ಮಸ್ತ್ ಕಾಲ ಕಳೆತೆರು ಪಂಡ ದೂರಾತೆರು ಪನ್ಪನ ಗಾಯನ ಉಂಡು. ಐನೇರ್ದವರ ಪರಮಾತ್ಮ ಬರ್ಪೆರು ಪಂದಿತ್ತಂಡ ಆರ್ನೊಟ್ಟಿಗೆ ಮಿಲನ ಮಲ್ಪೆರೆ ಆತ್ಮಲು ಬರ್ಪೆರು. ಒಲ್ಪೊಲ್ಪೊಡ್ದು ಜೋಕುಲು ಬರೊಂದುಪ್ಪೆರು. ಬಾಬಲ ಸಹ ತಿರುಗಾಡೊಂದುಪ್ಪೆರು.
ಭಕ್ತರಂತೂ ಒಲ್ಪೊಲ್ಪೊಲ ಮಂದಿರನು ಕಟ್ಟುವೆರು. ಎಂಚ ಕ್ರೈಸ್ತನ ಜಡಚಿತ್ರನು ಮಲ್ಪೇರು. ಇತ್ತೆ ಕ್ರೈಸ್ತ ಅಂತೂ ದೇಹದಾರಿ ಅದುಲ್ಲೇರು. ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಏರು ಮಾತೆರ್ಲ ಉಳ್ಳೇರು. ಅಕುಲು ಮಾತೆರ್ಲ ದೇಹದಾರಿ ಅದುಲ್ಲೇರು. ಮಕ್ಕಳು ಮಾತೆರೆರ್ದಲ ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಗವಂತೆ ಅದುಲ್ಲೇರು. ಅರೆಗೆ ತನ್ನದೇ ಆಯ್ನ ಶರೀರವಿಜ್ಜಿ ಅರೇನು ಮಾತೆರ್ಲ ಅಪ್ಪ ಪಂಡದ ಪನ್ಪೇರು ಪರಮಪಿತ ಪರಮಾತ್ಮ. ಅರೆಗೆ ಸ್ಥೂಲ ಶರೀರಲ ಎಜ್ಜಿ ಸೂಕ್ಷ್ಮ ಶರೀರಲ ಎಜ್ಜಿ ಆರ ಅವಶ್ಯವಾದ ಬರ್ಪೇರು ಪನ್ನಗ ಎಂಚ ಬರ್ಪೇರು. ಇನ್ನೇನು ಮಾತೆರ್ಲ ಮರೆತು ಪೋದುಲ್ಲೇರು. ಕೃಷ್ಣನು ಪತಿತ ಪಾವನ ಪಂದು ಪಂಡ್ರ ಸಾಧ್ಯ ಎಜ್ಜಿ. ಬಾಬಾ ಕೃಷ್ಣನ ಶರೀರಡು ಬತ್ತದು ಪಾವನ ಮಲ್ಪುಜಿರು. ಐನೆಡ್ದವರ ಶ್ರೀ ಕೃಷ್ಣ ಭಗವನ್ ವಾಚ ತಪ್ಪಾದುಂಡು. ಕೃಷ್ಣನ ಮೋನೆದ ಮುಖಾಂತರ ಎಂಚಿನೆಲ್ಲ ರಚನೆ ಮಲ್ಪೇರು. ದೇವತೆಯನ್ನು ರಚನೆ ಮಲ್ಪೇರು ಎಜ್ಜಿ. ಸುರುಕಂತೂ ಬ್ರಾಹ್ಮಣಿರ್ಬೋದು ಅಕ್ಲೆಗಾದು ಬ್ರಹ್ಮೆಲ್ಲ ಬೋಡು. ಇಜ್ಜಿ ಪಂಡಿತನ ಬ್ರಹ್ಮನ ಕರ್ತವ್ಯದಾದುಂಡು. ಕೃಷ್ಣನ ಪುದರ್ನು ಪಾಡ್ನಿರ್ದವರ ಬ್ರಹ್ಮನ ಚರಿತ್ರೆನೇ ಮರೆತು ಬೋತೇರು. ಕೃಷ್ಣನ ಮುಖಾಂತರ ಸತ್ಯಯುಗದ ಸ್ಥಾಪನೆ ಮಲ್ಪೇರು. ಬ್ರಹ್ಮನ ಕರ್ತವ್ಯನೇ ಮುಚ್ಚಿದು ಪೋಪುಂಡು. ಅಂಡ ನಿಕುಲು ಜೋಕುಲು ಏರು ಇಡೆಗೆ ಬರ್ಪರು ಅಕುಲು ತೆರಿಯೊಂದರು. ಒರಿನಕುಲು ಏರು ಒರಿನಕುಲು ಏರ್ಲ ತೆರಿಯೊಂದಿಜೇರೋ ಅಕುಲು ಇಂದು ಒಂಜಿ ಸತ್ಸಂಗವಾದುಂಡು. ಮುಲ್ಪ ಗೀತೆನು ತೆರಿಪವರು ಬಂದು ತೆರಿವೇರು. ಅಂಡ ಮುಲ್ಪ ಏರು ತೆರಿವೇರೋ ಪನ್ಪುನೇನು ನಿಕುಲು ಜೋಗುಲೇ ತೆರಿಯೊಂದರು. ಜ್ಞಾನ ಸಾಗರ ಪ್ರಿಯಾತಿ ಪ್ರಿಯ ಮಾತಾಪಿತ ತೆರಿಪವೆರು. ಏತು ಮಧುರ ಏತು ಪ್ರಿಯಾದುಲ್ಲೇರು. ನಿಕುಲು ಒವ್ವಿಯ ಮನುಷ್ಯರೇನು ಮಧುರ ಪಂಡ್ರ ಸಾಧ್ಯಜ್ಜಿ. ದೇಪಂಡ ಮಾತೆರ್ಲ ಕೈಪೆ ವಿಕಾರಿಯಾದುಲ್ಲೇರು. ಬಾಬಾ ಅಂಚಿನಕ್ಲೇನು ಪಾವನಾದು ಮಲ್ತೊಂದುಲ್ಲೇರು. ಐಡ್ದವರ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಆದುಲ್ಲೇರು. ಆರ್ನ ಬೊಕ್ಕ ಓ ಮಾತ ಮನುಷ್ಯರು ಬತ್ತು ಪೋತೇರು. ಅಕ್ಲೆಡ ಲಕ್ಷ್ಮೀನಾರಾಯಣ ಅಂಚನೆ ಸೀತಾರಾಮ ಇತ್ತೆ ಅಕುಲ್ಲ ಸಹ ಪತಿತಾದುಲ್ಲೇರು. ಓಡೆ ಮುಟ್ಟ ಬಾಬಾ ಬತ್ತದು ಪಾವನಾದ ಮಲ್ಪುಜಿರೋ ಅಡೆ ಮುಟ್ಟ ಮಾತೆರ್ಲ ಪತಿತ ದುಃಖಿಯಾದೆ ಒರಿವೇರು. ಎಂಚ ಮನುಷ್ಯರು ಪನ್ಪೇರು ಕಲಿಯುಗ ನಲ್ಲ ಸಾವಿರಾರು ವರ್ಷಲುಂಡು. ಅಂಡ ಇಂದು ಅಸಾಧ್ಯವಾದುಂಡು. ದೇಪಂಡ ಇತ್ತೆ ಮಹಾಭಾರತ ಲಡೈ ಎದುರುಡು ಉಂತುದುಂಡು. ಇಂದಿರ್ದು ಮುಕ್ತಿ ಜೀವನ್ ಮುಕ್ತಿದ ಬಾಕಿಲು ಓಪನ್ ಆಪುಂಡು. ಅಡೆಮುಟ್ಟ ಏರ್ಲ ಮುಕ್ತಿ ಜೀವನ್ ಮುಕ್ತಿಗೆ ಪಯರ ಸಾಧ್ಯಜ್ಜಿ. ಮಾತೆರ್ಲ ಮುಲ್ಪ ತಿರ್ಗಾಡೊಂದುಪ್ಪೇರು. ಇಂದು ಮರತ್ತದು ಮರಪುನಂಚಿನ ಗೊಬ್ಬು ಅದುಂಡು. ಮಾತೆರ್ಲ ತಿರ್ಗಾಡೊಂದುಪ್ಪೇರು. ಅಂಡ ಬಾಕಿಲಂತೂ ತಿಕ್ಕುನೇ ಇಜ್ಜಿ. ಮುಕ್ತಿ ಜೀವನ್ ಮುಕ್ತಿದ ದ್ವಾರಡು ಪೋಡು ಪಂಡಿತ್ ಇಷ್ಟ ಮಲ್ಪೇರು. ಆಂಡಲ ಶರೀರ ಬುಡಿ ಎರಡಲ ಸಹ ಸ್ವರ್ಗವಾಸಿಯರು ಪಂಡು ಪನ್ಪೇರು. ಅಂಡ ಇಂದು ಅಂತೂ ನರಕವಾದುಂಡು. ಏಪ ಬಾಬಾ ಬರ್ಪೇರು ರಾಜಯೋಗನು ಕಲ್ಪವಿರೋ ಅಪಗ ಸ್ವರ್ಗುಡು ಪೋಯರೆ ಸಾಧ್ಯ. ಅಂಚನೆ ರಾಜ್ಯ ಅತ್ತಂಡ ಪ್ರಜಾಪದವಿನೂ ಪಡೆಯಲೇ ಸಾಧ್ಯ. ಇತ್ತೆ ಇಂದು ಸಂಪಾದನೆಯಾದುಂಡು. ಬೇರು ಒವ್ವೋ ಸಂಪಾದನೆ ಮಲ್ತಿನ ಕಾರಣ ಈತ ಸಾಹುಕಾರ ಆಯರು ಪಂಡು ಪನ್ಪೇರತ್ತೆ. ಐನೇರ್ದವರ ಸತ್ಯಯುಗತ ದೇವಿ ದೇವತೆಲು ಏಪ ಬೊಕ್ಕ ವಾ ಸಂಪಾದನೆ ಮಲ್ತಿನ ಕಾರಣ ಇಂಚಾಯರು. ಅವಶ್ಯವಾದ ಕಲಿಯುಗದ ಅಂತ್ಯಡು ಮಲ್ತುದುಪ್ಪೊಡು. ಐನೇರ್ದವರನೇ ಸತ್ಯಯೋಗೊಟ್ಟು ಈತು ಶ್ರೀಮಂತಾಯರು. ಇತ್ತೆ ನಿಕುಲು ತೆರಿಯೊಂದರು. ಇತ್ತೆ ಎಂಕುಲು ಇಂಚಿನ ಸಂಪಾದನೆ ಮಲ್ತೊಂದುಲ್ಲ. ಐನೇರ್ದವರ ಸ್ವರ್ಗದ ಮಾಲೀಕ ಒಂದುಲ್ಲ. ಅವಶ್ಯವಾದ ಐತ ಫಲಿತಾಂಶನು ನಿಕುಲು ಸ್ವಪ್ನಡು ಭೋಗಿಸವಂದುಲ್ಲರು. ಸ್ವರ್ಗುಡು ಭೋಗಿಸವಂದುಲ್ಲರು. ಇತ್ತೆ ನಿಕುಲು ಕಲಿಯುಗ ಬೊಕ್ಕ ಸತ್ಯಯುಗದ ಸಂಗ ಮಾಡುಲ್ಲರು. ಐನು ಬೇತೆ ಯುಗವದ್ದು ಮಲ್ತು ಬಿಡ್ತೇರು. ಮಾತ ಕರ್ಮ ಅಕರ್ಮ ವಿಕರ್ಮದ ಗತಿನ ಬಾಬಾ ತಿರಿಪೇರು ಬೊಕ್ಕ ಪನ್ಪೇರು. ಜೋಕ್ಲೆ ಇತ್ತೆ ಯಾನು ವಾ ಕರ್ಮನು ಕಲ್ಪವೇನೋ ಐನೇ ಮಲ್ಪುಲೆ. ಇನ್ನೇನು ಕಲಿಯುಗ ಪಂಡು ಪನ್ಪುಜೇರು. ಸಂಗಮಯುಗ ಏರೆಗಳ ಗೊತ್ತುಜ್ಜಿ. ಏಪ ಸತ್ಯಯುಗದ್ದು ತ್ರೇತಯುಗ ಆಪುಂಡು. ಅಪಗಲ ಸಹ ಸತ್ಯಯುಗ ತ್ರೇತಯುಗದ ಸಂಗಮ ಇತ್ತೆ ಕಲಿಯೊಂದು ಉಂಡು ಪಂಡು ಏರೆಗಳ ಗೊತ್ತಾವದ್ದು ಪುಜಿ. ಇಂದೇನು ಸತ್ಯಯುಗೊಟ್ಟು ಇಂಚಿನಕುಲು ರಾಜ್ಯ ಮಲ್ತೊಂದಿತ್ತೇರು. ತ್ರೇತೋಡು ಇಂಚಿನಕುಲು ರಾಜ್ಯ ಮಲ್ತೊಂದಿತ್ತೇರು ಪಂಡು ಅಂತ್ಯಡು ಗಾಯನ ಮಲ್ಪೇರು. ದ್ವಾಪರ ಅಂಡು ಪಂಡಿತ್ತಂಡ ದೇವತೆಲು ವಾಮ ಮಾರ್ಗೊಡು ಪುದರ್ದು ಪೋಪೇರು. ಇನ್ನು ಮಾತಲ ನಿಕಲೆಗಿತ್ತೆ ತೆರಿಯುಂಡು. ಬೇತೆ ಏರೆಡ್ಲ ಈ ಜ್ಞಾನಿಜ್ಜಿ. ನಿಕುಲೆ ವಿಶ್ವದ ಇತಿಹಾಸ ಭೂಗೋಳನು ಓದೊಂದುಲ್ಲರು. ನಿಕುಲ್ಡ ಗುರಿ ಉದ್ದೇಶ ಉಂಡು. ಪ್ರಪಂಚಡು ಮಾತ ಗೀತಾ ಪಾಠಶಾಲೆಲುಂಡು. ಅಲ್ಪ ವೇದ ಶಾಸ್ತ್ರನು ತೆರಿಯುನೇರು. ಒವ್ವೇ ಗುರಿ ಉದ್ದೇಶಲು ಪುಜಿ. ಶಾಲಾ ಕಾಲೇಜಿನ ಪಾಠಶಾಲೆ ಪಂಡು ಪನ್ಪೇರು. ಆ ವಿದ್ಯೆ ಸಂಪಾದನೆಗೆ ಮೂಲವಾದುಂಡು. ಐತಮಿತ್ತು ನಿಕಲ್ನ ಕೈತಲ್ಲ ಗುರಿ ಉದ್ದೇಶ ಉಂಡು. ಈ ವಿದ್ಯೆರ್ದು ಪಾವನಾದ ಮುಕ್ತಿಧಾಮಡು ಪೋಪೇರು. ಕುಡ ಅಲ್ಪೊಡ್ದು ಸತ್ಯಯುಗೊಟ್ಟು ಪಾತ್ರನು ಅಭಿನಯ ಮಲ್ಪೆರೆ ಬರ್ಪೆ. ನಿಕುಲು ಸತ್ಯಯುಗಡ್ದು ಕಲಿಯುಗ ಮುಟ್ಟ ವಾ ಪಾತ್ರನು ಅಭಿನಯ ಮಲ್ಪೊಡು ಅವು ಮಾತಲ ಗೊತ್ತುಂಡು. ನಿಕುಲು ಮೋಡಲು ಮುಲ್ಪ ಜಿಂಜವರೆ
ಬೈದರು. 21 ಜನ್ಮಲು ಸಂಪಾದನೆ ಮಲ್ತೊಂಡ ಬೈದರು. ಇಂದು ಏತೊಂಜಿ ಶ್ರೇಷ್ಠ ವಿದ್ಯೆ ಆದುಂಡು. ಓದವನಾರು ಸಹ ಶ್ರೇಷ್ಠ ಅತಿ ಶ್ರೇಷ್ಠ ಊರಿ ಭಗವಂತನೇ ಆದುಲ್ಲಿರು. ಊರಿನಕುಲು ಮಾತೆಲ್ಲ ಸಹೋದರ ಸಹೋದರಿ ಆದುಲ್ಲಿರು. ಬ್ರಹ್ಮ ಸರಸ್ವತಿ ಶಂಕರ ಪಾರ್ವತಿ ವಿಷ್ಣು ಮಾತೆಲ್ಲ ಅಕಲ ಆರ್ನ ಜೋಕ್ಲಾದುಲ್ಲಿರು. ಜೋಕ್ಲಿರ್ದು ಜೋಕ್ಲಿಗೆ ಆಸ್ತಿ ತಿಕ್ಕುಜಿ. ಆಸ್ತಿ ಬಾಬರ್ದೇ ತಿಕ್ಕುಂಡು. ಏರಿ ಎಂಚಿನ ಪುರುಷಾರ್ಥನು ಮಲ್ಪೆರೋ ಅಂಚಿನ ಆಸ್ತಿಯೇ ತಿಕ್ಕುಂಡು. ಬೊಕ್ಕ ಪುರುಷಾರ್ಥಲ ಸಹ ಏತು ಸಹಜವಾದುಂಡು. ಈತು ಜ್ಞಾನನು ತಿರುಪೇರೆಗಾದು ಆಪುಜತ್ತೆ. ಮೂಜಿ ಹೆಜ್ಜೆದ ಪ್ರತ್ಯುಯಾಂದಲ ದೆತೊಂದು ಎಲ್ಯ ಕೋನೆಡೆ ಗೀತಾ ಪಾಠಶಾಲೆಯನ್ನು ದೆಪ್ಪುಲೆ. ಬೋರ್ಡುಡು ಬರೆಯಲೆ ಬತ್ತದು ಬಾಬರ್ದು 21 ಜನ್ಮಗಾದ ಆಸ್ತಿನ ಪಡೆಯಲೆ. ಎಲ್ಯ ಬೋರ್ಡುನೇ ಪಾಡ್ಲೆ ಆಂಡ ಐಟ್ ಬರೆಲೆ 21 ಜನ್ಮದ ಸ್ವರ್ಗದ ರಾಜ್ಯ ಭಾಗ್ಯ ನಿಕಲ ಈಶ್ವರಿಯ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಬತ್ತದು ಕೇನ್ಲೆ ನಿಕುಲು ಏರೇನು ಅಪ್ಪ ಅಮ್ಮ ಪಂಡು ಪಂಡ್ಪರು ಅಕಲು ಸ್ವರ್ಗದ ರಚಯಿತ ಆದುಲ್ಲೆರು ಪಂಡು. ಅಕಲಿರ್ದು ನಿಕಲಿಗೆ ಅವಶ್ಯವಾದ ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಬಾಬಾ ತೆರಿಪೇರು ನಿರಂತರ ಏನನ್ನು ನೆನಪು ಮಲ್ಪಲೆ ಬೊಕ್ಕ ಮಾತಿರಲ ಮರಪುಲೆ. ಬೆರ್ನ ಪಂಡ ಬ್ರಹ್ಮನ ಜೊತೆ ಇತ್ತುಂಡಲ ಎದುರುಡು ತೂವೊಂದು ಇತ್ತುಂಡಲ ಬುದ್ಧಿನ ಮುಲ್ಪ ಜೋಡಿಸವಡಾಪುಂಡು. ಬಾಬನ ಆಜ್ಞದ ತಿಕ್ಕುಂಡು ಪಂಡಿತ್ತಂಡ ತರೆತ ಮಿತ್ತು ದೀವೋಡತ್ತೆ. ಬಾಬಾ ಆಜ್ಞೆನು ಪಿದಾಡ್ಪವಿರು ಜೋಕ್ಲೆ ಈತೆ ವಿಷದ ವ್ಯಾಪಾರನು ಉಂತಲೆ ಬಾಬಾ ಬೇತೆ ಒಯ್ದುಲ ಮಲ್ಪವಜೇರು ಪಂಡ ಬೇತೆ ಏರೇರ್ದಲ ಮಲ್ಪವಜೇರು ಜೋಕ್ಲೆಗ್ ತೆರಿಪವರು ಪಿದೇದಕ್ಲೆಗಂತೂ ಮುಲ್ಪ ಸಬೆಟ್ಟು ಏರ್ಲ ಕುಲ್ಲೇರೆ ಸಾಧ್ಯ ಇಜ್ಜಿ. ಓಡೆ ಮುಟ್ಟ 7 ದಿನೊಟ್ಟು ಬತ್ತದು ತೆರೆಯೋ ಅಡೆ ಮುಟ್ಟ ಕುಲ್ಲೆರೆ ಸಾಧ್ಯ ಇಜ್ಜಿ ಕತೆ ಉಂಡತ್ತೆ. ಇಂದ್ರ ಪ್ರಸ್ತುಡು ಪುಕ ರಾಜ ಪನ್ಪುನ ದೇವತೆ ಒರಿ ಪತಿತ ಮನುಷ್ಯನು ಲೆತೊಂದು ಬೈದಿನೆರ್ದವರ ಆಯ್ಗೆ ಶಿಕ್ಷೆ ತಿಕ್ಕುಂಡು. ಐನೆರ್ದವರ ಮುಲ್ಪ ಲೆತೊಂದು ಬರ್ಪುನ ನಿಯಮ ಇಜ್ಜಿ. ಓಡೆ ಮುಟ್ಟ 7 ದಿನದ ಬಟ್ಟಿಲು ಕುಲ್ಲವಜೆರೋ ಬಟ್ಟಿಡು ಸ್ವಚ್ಛ ಸಾಗರದ ವಿನಃ ಕುಲ್ಯರೆ ಸಾಧ್ಯಜ್ಜಿ ಸ್ವಚ್ಛ ಆವಂದಿನ ವಿನಃ ಕುಲ್ಯರೆ ಸಾಧ್ಯಜ್ಜಿ. ಏರಾಂಡಲ ಹಿರಿಯ ವ್ಯಕ್ತಿಲು ಮಿಲನ ಮಲ್ಪೆರೆ ಬರ್ಪಿರು. ಬೊಲ್ಪುಗು ತರಗತಿನಿ ಕೇಂಡಿರಿಂದಿತ್ತಂಡ ಭಲೆ ಬಾಬನು ಕೇನ್ಲೆ ಶ್ರೀಮತದ ಅನುಸಾರ ತೆರಿಪವಲಿ. ಅಪಗ ಅಕುಲು ಎಡ್ಡೆ ಪಂಡದು ತೂಪಿರು. ಅಕುಲು ವಿರುದ್ಧವಾದು ದೆತೊನಂದಿತ್ತಂಡಲ ಅಕ್ಲೆಗ್ ಒಂತೆ ದುಂಬೆ ಮುರುಳಿನ ತೆರಿಪವಡಾಪುಂಡು. ಐರ್ದು ಬೊಕ್ಕ ಬರ್ಪುನ ಅವಕಾಶನು ಕೊರಡಾಪುಂಡು. ನಿಕುಲು ಮಾತೆರೆಗ್ಲ ತೆರಿಪಲೆಂಬೆರು ಎಂಕುಲ ಮಾತಾಪಿತ ಆದುಲ್ಲೆರು. ಬೇರೆರ್ದು ಸ್ವರ್ಗದ ಸುಖ ತಿಕ್ಕುಂಡು. ಬೇರು ಅಪ್ಪ ಶಿಕ್ಷಕ ಸದ್ಗುರು ಮೂಜಿ ಜನಲ ಆದುಲ್ಲೆರು. ನಿಕುಲಿಗೆ ಮೂಜಿ ಇಂಜಿನ್ ತಿಕ್ಕುದುಂಡು. ಇಂದುವೆ ಸಮಯಡು 3 ಜನಲ ಒಟ್ಟಿಗೆ ತಿಕ್ಕುವೆರು. ಅವಲಂತೂ ಬೇತೆ ಬೇತೆ ಉಪ್ಪೆರು. ಸುರುಕು ಅಪ್ಪ ಐರ್ದು ಬೊಕ್ಕ ಶಿಕ್ಷಕ ಬೊಕ್ಕ ವೃದ್ಧಾಪ್ಯಡು ಗುರುನು ಮಲ್ತೊನುವೆರು. ನಿಕುಲಿತ್ತೆ ಏರ್ನ ಪಾಲನೆಡುಲ್ಲಾರು ಶಿವಬಾಬನ ಪಾಲನೆಡು. ದೇಪಂಡ ನಿಕಲ್ನ ಕೈತಲು ಎಂಚಿನ ಮಾತ ಉಂಡೋ ಐನು ಶಿವಬಾಬಾಗ ಅರ್ಪಣೆ ಮಲ್ತುದರು. ನಿಕಲ್ನ ಪಾಲನೆದ ಶಿವಬಾಬಾ ಭಂಡಾರಡ್ದು ಆಪುಂಡು. ನಿಕುಲು ತಮ್ಮ ಸರ್ವಸ್ವನ್ಲ ಶಿವಬಾಬಾಗ ದಾನ ಮಲ್ತೊಂದುಲ್ಲಾರು. ಇತ್ತೆ ಐರ್ದು ನಿಕಲ್ನ ಪಾಲನೆ ಆಪುಂಡು. ಏತು ಪವಿತ್ರ ಆಹಾರ ತಿಕ್ಕುಂಡು. ಎರಾಂಡಲ ದಾನ ಮಲ್ಪುಲೆ ಕುಡ ಐರ್ದೆ ಅರ್ನ ಪಾಲನೆಲ ಏಪಲ ಆಪುಜಿ. ಮನುಷ್ಯರಂತೂ ಏರಿಗೆ ದಾನ ಮಲ್ಪೇರು ಅಕುಲು ತಿಂದು ಬಿಡ್ಪೇರು. ಆಂಡ ಮೂಲ ಅಂತೂ ನಿಕುಲು ಶಿವಬಾಬಾಗು ಕೊರ್ಪರಂದಿತ್ತಂಡ ಅವು ಮಾತಲ ಏತು ಪವಿತ್ರ ಆದು ಬಿಡ್ಪುಂಡು. ಇಂದೆರ್ದು ನಿಕಲ್ನ ಪಾಲನೆನೇ ಆಪುಂಡು. ಬಾಬಾ ತೆರಿಪೇರು ಗೃಹಸ್ಥರು ಇತ್ತದೇ ಈ ರೀತಿ ತೆರಿಲೆ. ಇನ್ನು ಮಾತಲ ಬಾಬಾನಾದುಂಡು. ಈ ರೀತಿ ತೆರಿದು ಸೇವನೆ ಮಲ್ಪರು ಪಂಡಿತ್ತಂಡ ನಿಕುಲು ಶಿವನ ಭಂಡಾರದು ತಿನ್ಪರನ್ ಪಂಡರ್ಥ. ಇಂದೆಟ್ಟು ಒವ್ವೇ ಮಮತ್ತು ಪೆರಬಲ್ಲಿ ದಯಪಂಡ ಇನ್ನೇನು ಕೊಡ್ತೆ ಬಾಬಾನವು ಪಂದು ತೆರಿವರು. ಬಾಬಾಗ ಅರ್ಪಣೆ ಮಲ್ಪನಾಗ ಆರ್ನ ಆಜ್ಞದಲಕ ಸ್ವೀಕಾರ ಮಲ್ಪ ಭಲೆ ಇಲ್ಲಲೇ ಕುಲ್ದುಪ್ಪು ಅಂಡ ಶಿವನ ಭಂಡಾರದು ತಿನ್ಪರು ಪನ್ಪರತ್ತೆ. ಈರ್ನೊಟ್ಟಿಗೆ ತಿನ್ಪೆ ಈರ್ನ ಜೊತೆನೇ ತಿರುಗಾಡುವೆ ಬಾಬಾ ಪನ್ಪುನೆರ್ದವರ ಆರ್ನೊಟ್ಟಿಗೆ ಯೋಗಲ ಜೋಡಣೆ ಆದುಪುಂಡು. ಅಂಚೆನೆ ಸದಾ ಆರೋಗ್ಯವಂತರಾದು ಬಿಡುಪಾರು. ಇಂದು ಆರೋಗ್ಯವಂತರ ಪುನಃ ಸ್ಯಾನಿಟೋರಿಯಂ ಆರೋಗ್ಯ ರಕ್ಷಕ ಸ್ಥಾನ ಆದುಂಡು. ಆ ಸ್ಯಾನಿಟೋರಿಯಂಡು ಪೂರ್ಣ ಆಯಸ್ಸುದಾಲ ಉಪ್ಪುಜಿ ಒಂತೆ ಸಮಯತ್ತದು ಪಿದರ್ದು ಪೋಪುಂಡು. ಅಂಡ ಮೂಲ ಅಂತ ನಿಕುಲು ಕುಲ್ದರು 21 ಜನ್ಮಗೋಸ್ಕರ ಸದಾ ಆರೋಗ್ಯವಂತರಾದುಲ್ಲರು. ಮುಲ್ಪ ದಯಗೋಸ್ಕರ ಬರ್ಪರು. ಅರ್ಧ ಕಲ್ಪಗೋಸ್ಕರ ಸದಾ ಆರೋಗ್ಯವಂತರ ಐಶ್ವರ್ಯವಂತರ ಹರ್ಷಿತಾಯರೆ ಬರ್ಪರು. ಈ ವಿಚಾರ ಹೊಡೆದೇ ಬರ್ಪರತ್ತೆ. ಇಡೆಗ್ ತೀರ್ಥಯಾತ್ರೆನು ಮಲ್ಪೆರೆಗಾವಡು ಅತ್ತಂಡ ತಂಪಾಯಿನ ಗಾಲಿನ ಸೇವನೆ ಮಲ್ಪೆರೆ ಅವಡು ಬರ್ಪುಜೇರು.
ಮುಲ್ಪ ಶಿವಬಾಬನ ಕೈತಲ್ ಬರ್ಪರು ಬಾಬಲ ಸಹ ಪರದೇಶ ಶರೀರುಡು ಬರ್ಪೆರು. ವಾ ಗೀತದ ಗಾಯನ ಉಂಡು ಐಟ್ ಅಲ್ಪ ಸ್ವಲ್ಪ ಸತ್ಯ ಉಂಡು. ಬಾಬಾ ಬರುವಿಕೆಗಾದ ಆಹ್ವಾನ ಮಲ್ಪೆರು. ಐದವರ ಅವಶ್ಯವಾದ ಪತಿತೆರದು ಪಾವನಾದ ಮಲ್ಪೆರೆಗಾದ ಅರು ಬರುಡಾಪುಂಡು. ಪತಿತೆರಂತ ಪರಮಧಾಮಡು ಪಾವನೆಯರೆ ಬಾಬನ ಕೈತಲ್ ಪೋಪುಜೇರು. ಪೋಯರೆ ಸಾಧ್ಯಜ್ಜಿ ಪ್ರತಿಯೊರ್ಲ ಭಕ್ತಾತ್ಮೆಲ್ಲ ಸಹ ಓ ಬಾಬನೆ ಭಲೆ ಪಂಡು ಲೆಪ್ಪೆರು. ಯಾನು ಮಾತೆರ್ನಲ ಸದ್ಗತಿ ಮಲ್ಪೆರೆ ಬರ್ಪೆ ಪಂಡು ಬಾಬಾ ತೆರಿಪವೆರು. ಬಾಬಾ ಮಾತೆರ್ನಲ್ ಮಿತ್ತು ದಯ ತೊಜ್ಪವನಂಚಿನ ಸರ್ವೋದಯ ಆದುರ್ಲಿರು. ಆರುವ ದಯ ತೊಜ್ಪವಿರು ಶ್ರೀಮತನು ಕೊರ್ಪೆರು. ಶ್ರೀಮತ ಅಂತೂ ಪ್ರಸಿದ್ಧವಾದುಂಡು. ಇಂದೆತ್ತ ಲೆಕ್ಕನ ನಡಪುಣೆಡ್ದವರ ಶ್ರೇಷ್ಠ ಪಂಡ ಸ್ವರ್ಗದ ಮಾಲಿಕ ಆಪರು. ಈ ರೇತು ಬಾಬನ ಆದೇಶದ ಲೆಕ್ಕ ನಡಪೆರು ಆತು ಶ್ರೇಷ್ಠ ಆಪಿರು. ಬಾಬಾ ವಾ ಹಠಯೋಗ ಅತ್ತನ ತೀರ್ಥ ಸ್ಥಾನುಡು ತಿರುಗಾಡ್ನ ಒವ್ವೇ ಕಷ್ಟನಂತು ಕೊರ್ಪುಜೇರು. ಅಮೇರಿಕಾ ಆವಡು ಫಿಲಿಪೈನ್ಸ್ ಆವಡು ಒಲ್ಪನೆ ಇಪ್ಪಡು ಗೃಹಸ್ಥ ವ್ಯವಹಾರಡಂತೂ ಉಪ್ಪುಡು. ಅಂಡ ಇತ್ತುಂಡಲ ಇಂದು ಕಮಲ ಪುಷ್ಪ ಸಮಾನಾದ ಉಪ್ಪುಡು. ಜನಕನ ಉದಾಹರಣೆ ಉಂಡು. ನಿಖಲ್ನವು ರಾಜಯೋಗವಾದುಂಡು. ಸನ್ಯಾಸಿಲಂತೂ ಸ್ವರ್ಗದ ಸುಖವು ಕಾಗವಿಷ್ಟ ಸಮಾನ ಬಂದು ಬಂದಿರು. ಅಂಡ ಭಾರತದ ರಾಜಯೋಗ ಪ್ರಸಿದ್ಧವಾದುಂಡು. ಇನ್ನೇನು ಏರ್ಲ ತೆರಿಯೊಂದಿಜೇರು. ಪ್ರಾಚೀನ ಯೋಗುನು ಪ್ರಾಚೀನ ಬಾಬನೆ ಕಲ್ಪವಿರು. ಗೀತಾ ವೇದ ಶಾಸ್ತ್ರ ಇಂದು ಮಾತ್ರ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ವೃಕ್ಷಲ ಪೂರ್ಣ ಅವಡೆ ಹಾಪುಂಡು. ಐದು ಬೊಕ್ಕ ಇಂದುವೇ ವೃಕ್ಷ ಸ್ವಚ್ಛ ಆದ ಹಾಪುಂಡು. ನಿಕ್ಲು ಮಾತಾ ಪಿತರ್ನ ಕೈತಲ್ ರಿಪ್ರೆಸ್ ಆಯರ ಬೈದರು. ಬೊಕ್ಕ ಗಳಿಗೆಗಳಿಗೆಲ್ಲ ಬರ್ಪರು ದಯಪಂಡ ಎದುರುಡು ಮಜಾ ಬರ್ಪುಂಡು. ಮುಲ್ಪ ಸದಾ ಕಾಲಗೋಸ್ಕರ ಕುಲು ಅಂದ್ರೆ ಸಾಧ್ಯ ಇಜ್ಜಿ ನಿಯಮ ಇಜ್ಜಿ ತಮ್ಮ ಗೃಹಸ್ಥ ವ್ಯವಹಾರಡು ಸಂಭಾಲನೆ ಮಲ್ಪಡಾಪುಂಡು. ಈ ಪಾಠಶಾಲೆ ದುಂಬು ನಡತೊಂದು ಪೊಯ್ಲೆಕ್ಕನೆ ವೃದ್ಧಿನ ಪಡೆಯುಪುಂಡು. ಈ ವಿಘ್ನ ಇಂದುವನು ಬರಂದೆ ತೆರಡ ಇಂದು ನಲ್ಲ ಜಾಸ್ತಿ ವೃದ್ಧಿ ಆದು ಬಿಡ್ಪುಂಡು. ಐನರದವರನೇ ವಿಘ್ನೋಲು ಬರ್ಪುಂಡು. 5,000 ಜನ ಒಟ್ಟಿಗೆ ಕೊಲ್ದು ಎಂಚ ಓದುವಿರು. ಐನರದವರ ಪರಿಮಿತಿ ಉಂಡು. ಏರೆನ್ ಬಾಬನ ಎದುರುಡು ತುಯರ್ಲ ಅಸಾಧ್ಯ ಉಂಡು. ಬಾಬಾ ಆತ್ಮಲೇನೆ ತೂಪಿರು ಶರೀರ ಅಂತೂ ಅತ್ತು. ಬಾಬಾ ಜೋರಾದು ತೂಪೇರು ಪಂಡಿತ್ತಂಡ ಆಕಲಿಗೆ ಶರೀರನೇ ಮರೆತು ಹೋಗುಂಡು. ದೇಪಂಡ ಬಾಬಾ ಅಯಸ್ಕಾಂತವಾದುಲ್ಲಿರತ್ತೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೇಷ್ಠ ಗುರಿನ ಮುಟ್ಟ್ಯರೆ ಅಪ್ಪ ಶಿಕ್ಷಕ ಗುರುನ ರೂಪೋಡು ಎಂಕ್ಲೆಗ್ ಮೂಜಿ ಇಂಜಿನ್ ತಿಕ್ಕುದು ಸದಾ ಇಂದುವೆ ಸ್ಮೃತಿ ಹಿಡಿದು ಮುಂದುವರಿಯೋಡಾಪುಂಡು. ರಡ್ಡು ಬುದ್ಧಿ ಇರ್ದು ಸರ್ವಸ್ವನ್ಲ ಬಾಬಾಗ ಅರ್ಪಣೆ ಮಲ್ಪಲೆ ಆರ್ನ ಪಾಲನೆಡು ಬಲಪೊಡಾಪುಂಡು. ಮಸ್ತ್ ಮಧುರ ಪಾವನ ಆವಡಾಪುಂಡು. ಪತಿತ ತನದ ಕೈಪೇನು ದೆತ್ತು ಬಿಡ್ಲೆ ವರದಾನ ಅನುಭವದ ಸಂಪನ್ನತೆದ ಮುಖಾಂತರ ಸದಾ ಉಮ್ಮಂಗ ಉತ್ಸಾಹಡು ಬುಣಂಚಿನ ಮಾಸ್ಟರ್ ಆಲ್ಮೈಟಿ ಅಥಾರಿಟಿ ಸರ್ವಶಕ್ತಿವಂತ ಭವ. ಅನುಭವ ಮಲ್ಲೆಟ್ಲ ಮಲ್ಲ ಅಥಾರಿಟಿ ಆದುಂಡು. ಪ್ರತಿ ಗುಣ ಪ್ರತಿ ಶಕ್ತಿ ಪ್ರತಿ ಜ್ಞಾನದ ಪಾಯಿಂಟ್ಸ್ದ ಅನುಭವಡು ಸಂಪನ್ನಾಲೆ ಅಪಗ ಮೋಣೆಡು ಸದಾ ಉಮ್ಮಂಗ ಉತ್ಸಾಹದ ಹೊಳಪು ಕಂಡು ತೋಜಿದು ಬರ್ಪುಂಡು. ಇತ್ತೆ ಕೇನುನ ಬೊಕ್ಕ ಪನ್ಪುನೆತ್ತ ಜೊತೆ ಜೊತೆ ಅನುಭವಿ ಮೂರ್ತಿ ಆಪನ ವಿಶೇಷ ಪಾತ್ರ ಅಭಿನಯ ಮಲ್ಪಲೆ. ಅನುಭವದ ಅಥಾರಿಟಿ ಇತ್ತಿನಕುಲು ಸ್ವಯಂನು ಸದಾ ಭರ್ಪೂರ್ ಆತ್ಮ ಅನುಭವ ಮಲ್ಪುನಕುಲು ಎಂಚ ಬೀಜ ಭರ್ಪೂರ್ ಆಪುಂಡು. ಅವೇ ರೀತಿ ಜ್ಞಾನ ಗುಣ ಶಕ್ತಿಲು ಮಾತೆರ್ದಲ ಭರ್ಪೂರ್ ಆಪುನ ಕಾರಣ ಮಾಸ್ಟರ್ ಆಲ್ಮೈಟಿ ಅಥಾರಿಟಿ ಆದು ಬಿಡ್ಪೇರು. ಸ್ಲೋಗನ್ ಅಮೃತ ವೇಳೆ ವಿಶೇಷ ಪ್ರಭು ಪಾಲನೆದ ವೇಳೆಯಾದುಂಡು. ಐತ ಮಹತ್ವವನ್ನು ತೆರೆದು ಪೂರ್ತಿ ಲಾಭ ಪಡೆಯಲಿ. ಅಚ್ಚಾ ಓಂ ಶಾಂತಿ.